Hey guys, good morning. Welcome back to my YouTube channel Pooja Tulu Vlogs. Enchulor purella I hope nikul maatella husharullaru door padu maraya. Zainil vlog start maltandulle mosaru kudikeda vlog maltandulle. Evo ini mosaru kudikeda actually ni ಅಷ್ಟೇಮಿ ವ್ಲಾಗ್ ಮಲ್ತಂದುಲ್ಲ ಯಾನು ಪೂರ ಇಲ್ಲದ ಅಡಿಗೆ ಪೂರ ಆಂಡ್ ಕೆಲವು ಕಜಿ ಪೂರ ಮಲ್ದನ ಮೌನಿಕ್ಲೆ ನೆಕ್ಸ್ಟ್ ತೋಜವ ಅಂಜ ಸ್ಕಿನ್ ಕೇರ್ಲ ಒಂಜಿ ರಪ್ಪ ಮಲ್ತ ಇಲ್ಲ ಒಂಜಿ ಕ್ಲಿಪ್ ಪಾಡ ದೀಲ ಬಾಲ ಕೊನೋದು ಅಂಚೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತಂದುಲ್ಲ ಏನ್ ಕಾಂಡವರೇನ್ ವ್ಲಾಗ್ ಮಲ್ಪುಗ ಅಡಿಗೆ ಪೂರ ಮನ್ಪುನ ಬೊಕ್ಕ ಹೆಂಗ್ ಕಾಂಡ್ ಬೊಡ್ಚಿ ಅವು ಪೂರ ಮನ್ಪುನಾಂಡ ಪೂರ ಮನ್ಪುಡ ಬೊಕ್ಕ ಅರ್ಧ ಬೊಡ್ಚಿ ಪಂಡದು ಯಾ ನಾವು ಮಲ್ತಿದ್ವಿ ಡೈರೆಕ್ಟ್ ಅದು ಇತ್ತ ಮೀದು ಪೂರ ಹೊಸ ಡ್ರೆಸ್ ಪಾಡ್ದ ಹೊಸ ಡ್ರೆಸ್ ಎಲ್ಲ ತೋಜಾವೆ ನಿಕ್ಲೆಗೆ ಚಿನ್ನ ಡ್ರೆಸ್ ಎಲ್ಲ ತೋಜಾವೆ ಎನ್ನ ಡ್ರೆಸ್ ಎಲ್ಲ ತೋಜಾವೆ ಆಕ್ಚುಲಿ ಎನ್ನ ಡ್ರೆಸ್ ಎಲ್ಲ ಗೋಡೆದ ಕಲರ್ಲ ಉಂಜೆಲ್ಲ ಕಾತಂಡು ಅಂಚನ ದಾದ ಪೂರ ಐಟಮ್ ಮಲ್ದಾನೆ ನಿಕ್ಲೆಗೆ ತೋಜಾವೆ ಇತ್ತ ಸೊ ಎಸ್ ಐದುಂಬು ನಿಕ್ಲೆಗೆ ಮನಿ ವಿಡಿಯೋ ಇಷ್ಟ ವಿಡಿಯೋಗೆ ಒಂದು ಲೈಕ್ ಮಾಡ್ಲೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದ ಜನ ಆಯ್ನಾತ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲೆ ಓಕೆ ನಾವು ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಇದು ಚಿನ್ನನ ಡ್ರೆಸ್ ಬೊಕ್ಕ ಎನ್ನ ಡ್ರೆಸ್ ತೋಜಿ ಡ್ರೆಸ್ ಕೊರಂಟ್ ಮುಕ್ಕ ಪದಿಂಕಿದ ಗಸಿ ಇಡ್ಲೆ ಬೊಕ್ಕ ಮನೋಲಿ ಇದು ಮಶ್ರೂಮ್ ಬೊಕ್ಕ ಬಟಾಣಿ ಗ್ರೇವಿ ಬೊಕ್ಕ ಪಾಯಸ ಐ ಬೊಕ್ಕ ಕೊದ್ದೆ ಇದು ಅಜ್ಜಕ್ ಅಂಚಿನಿಂದು ಕಾಂಡದ ಪಲಾವ್ ಅವು ಅಜ್ಜಲ್ ದಿತ್ತಿನಕ್ಕೆ ಅವಲು ಅಜ್ಜಕ್ ಸೊ ಈತ ಐಟಮ್ ಮಲ್ತ ನಮ್ಮ ಜಾಸ್ತಿ ದಾಲ ಮಲ್ದಿದ್ದ ಚೂರೆ ಮಲ್ದಿನಿ ಏಪಲ್ ಎಂಗ್ಲಿ ಈತ ಐಟಮ್ ಮಲ್ತೀನಿ ಜಾಸ್ತಿ ಮಲ್ತದ ಕಡೆ ಬೊಕ್ಕ ತಿನ್ಕುದು ಬೊಕ್ಕ ಒಕ್ಕಡೆ ವೇಸ್ಟ್ ಮನ್ಪುಂದ ಐಟಮ್ ಜಾಸ್ತಿ ಮನ್ಪುಜ ಈತೆ ಮನ್ಪುನು ಸೊ ಇತ್ತದಾದ ಪನ್ನಗ ಯಾನು ಪಾಯಸ ತಿನ್ನೋಡುವುದಿಲ್ಲ ಪಾಯಸ ಒಂಜಿ ತಿನ್ಕಾಂದು ಎಂಚಾರು ತೂಕಾಂದು ಸೊ ಯಾ ಗೈಸ್ ನಮ್ಮ ಒಗ್ಗರ್ನೆ ದಿತ್ತೀನಿ ಕರ್ಂಚೊಂದು ಹತ್ತು ತುಳಿ ಮಾತೆಕ್ಲ ಹೊರಡ್ಡೆ ಒಗ್ಗರ್ನೆ ಇತ್ತೆಂಕಲ್ ನಾನು मशरूम ग्लव करने नेक चिल्लिगे रड्ड कोरिये बेट्टे ಇದು ಪನೀರ್ ಫ್ರೈ ಪನೀರ್ ಕಬಾಬ್ ಮಿಕ್ಸ್ ಪನೀರ್ ಕಬಾಬ್ ಗೈಸ್ ಭವ್ಯಕ್ಕ ಬರ್ತೀರಿ ಹಾಯ್ ಹ್ಯಾಪಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಇದನ್ನೆಲ್ಲ ಹಾಕಿ ಮತ್ತೆ ನನ್ನ ತುಲೆ ದೊಂಬಿಜು ಬಂದೆ ನಮ್ಮ ಕೊಟ್ಟಿಗೆ ಮನ್ಪೇರೆ ದಿಕ್ಕೇಲಿಡ್ದು ಇದು ಬಾಡವನು ಇದು ಮೆರ್ನೆಡ್ದು ಮಾತ್ರ ಸಾಧ್ಯ ಮೆರ್ನೆಡ್ದು ಮಾತ್ರ ಸಾಧ್ಯ ನಾನು ಪನ್ನೀರ್ ಕಾಯ್ತೆ ಬಟ್ ಆ ಪನ್ನೀರಿಗೆ ಒಂದು ಮಸಾಲ ಪತ್ತಿದಿಜಿ ಬೊಚ್ಚಿ ಹಾಕ್ತಾನೆ ಅಲ್ಲ ಮಲ್ಲೆ ಅಂಚೆ ಬಂದು ಪನ್ನೀರ್ ಇದ್ದಲ್ಲ ತಿನ್ನಂದೇ ಇರಲ್ಲ ಬಾಕಿ ಒಂದು ಪೂಜಾ ತಿನ್ಪೇರು ಸೊ ಯಾ ಇತ್ತೆ ಮುಲ್ಪ ನಮ್ಮ ಪೂ ಕಟ್ಟೊಂದುಲ್ಲ ಒಂದು ದಾದ ಪನ್ನಗ ಅಲ್ಪ ನಮ್ಮ ಮಂದಿರ ಮಲ್ಪ ಕಂಡಡ್ ಐಕ ನಮ್ಮ ಪೂ ಕಟ್ಟೊಂದುಲ್ಲ ಬೊಕಂದು ದೇವೆರ್ನ ಪಿರವು ದೇರ ಡೆಕೋರೇಷನ್ ಪೂ ಬೊಕಂದು ಮಂಟಪ ನಮ್ಮೆಲ್ಲ ಡೆಪ್ಪುನಿ ಮಂಟಪ ಅಂಚ ಐನ್ ಪುರ ನಮ್ಮ ದೆತ್ತು ರೆಡಿ ಮಂತಿತ್ತಾಕಲ್ ಮಾಮನಕ್ಲು ಬತ್ತಿತ್ತೇರು ಅಂಚ ಐನ್ ರೆಡಿ ಮಂತಿತ್ತ ನಿನ್ನ ಪೂರೆನ್ನ ದೊಡ್ಡ ಉಲಾಯ್ ಉಂತು ತೂಪುನಿಂದು ದಾದ ಬಂದರೆ ಕರೆಕ್ಟ್ ತೋಜೊಂದು ಇಜ್ಜಂಡು ನೀವೇರು ತೂಪುಂದು ದಾದ ಮಲ್ತೊಂದುಲ್ಲೇರ್ಪಂಡು ಡೆಕೋರೇಷನ್ ಆರ್ಡರ್ ಉಂಡಾನ್ ಮಿನೆನ್ನೀರು ಐ ಬೊಕ್ಕ ವನಸುರ್ದು ದುಂಬು ಐ ವನಸ ಐ ಬೊಕ್ಕ ಎಂಕಲ್ ಕೊಟ್ಟಿಗೆ ಕಟ್ಟೊಂದಿತ್ತು ಅಂದುಲ ಮಲ್ಲ ಸ್ಟೋರಿ ಪಂಡ ಎಂಕಲ್ ಜೊತೆದಿತ್ತು ಎಂಕ್ಲು ಗೊತ್ತು
ಗೊತ್ತಿಜ್ಜಿ ಅಮ್ಮ ಲಕ್ಕೈನ ವಿಷಯ ಎಂಕು ಗೊತ್ತಿಜ್ಜಿ ಅವಾಗ ಅಮ್ಮ ಬೆಚ್ಚಡ ಆರೆ ಪೂರ ಮಂತದ ಆರೆ ಒರ್ತಿಯ ಕಟ್ಟದು ಆರೆ ಮೈತದು ಪೂರ ದೀದಾತು ಆ ಲಕ್ಕದ ಬನ್ನಾಗ ದೀ ಒಂದುಲ್ಲೇ ಬೊಗ ಲಾಸ್ಟ್ ಒಂಜಿದ ಅದನ್ನ ಕಟ್ಟೆ ಬರೀ ಅನ್ ಕಟ್ಟದ ಮೆಲ್ಲ ಮಂತೆ ವೀಡಿಯೋ ಮನ್ಪೆಲ್ಲ ಪೋಡಿಗ ಒಂದಿತ್ತು ನೆಪ್ಪೆರ ಪಂಡದು ಮೆಲ್ಲ ಇಂಚೆಲ್ಲ ವೀಡಿಯೋ ಮಂತೆ ಬೊಕ್ಕ ಆರು ಪಂಡ ಬೆಚ್ಚಡಿತ್ತೇರ ಆ ಲಕ್ಕೈನ ವಿಷಯ ಎಂಕ ಸತ್ಯ ಒಂದು ಗೊತ್ತಿಜ್ಜಾರ ಲಕ್ಕದೇರಿಗೆ ಆರಂಜ ಪನೊಂದಿತ್ತೇರು ಬಟ್ ಎಂಕ ಗೊತ್ತಿಜ್ಜಾಂಡು ಬೊಕ್ಕೊಂದು ಅದು ಏನು ಮಾಮಿ ನಡೆ ಪೋಯರ ಪಿದಾಡೊಂದಿತ್ತೆ ಬೊಕ್ಕ ಎಂಕೆಲ್ಲ ಕೊಟ್ಟಿಗೆ ಪೂರ ಅಂಡು ಒಂಜಿ ಬಯ್ಯ 4 ಗಂಟೆನಾಗ ಎಂಕಲ 4-5 ಗಂಟೆನಾಗ ಎಂಕೆಲ್ಲ ಕೊಟ್ಟಿಗೆ ಪೂರ ಮಲ್ತ ಆತಂಡು ಚೂರೆ ಮಲ್ಪುನ್ ಕೊಟ್ಟಿಗೆ ನಿಕ್ಲೆ ತೂಲೆ ಕ್ಲಿಪ್ಪಿಂಗ್ಸ್ ಪಾಡ್ದತ್ತೆ ಯಾನು ಕೊಟ್ಟಿಗೆ ಮನ್ಪುನ ಏನು ಜಾಸ್ತಿ ವ್ಲಾಗ್ ಮಲ್ತಿದ್ದೆ ಆಯ್ಪಂಡು ಹಿಂಗೆ ಗೊತ್ತಿಜ್ಜಂಡಿ ಅನ್ ಜೊತೆದಿತ್ತೆ ಅಮ್ಮನ ಲಕ್ಕ ಇರಿಗೆ ಆ ಲಕ್ಕಿಜಿಗೆ ಎಂಕ ಸತ್ಯವಾದ ಗೊತ್ತಿಜ್ಜಿ ಬೇರೆ ಕೊಟ್ಟದ್ದು ಮೊನ್ನೆ ಫೋನಾಗ ಇಬೋ ಬರಡ್ಚಿ ಇಬೋ ಅಂತಂದಿಲ್ಲ ಅಡಿಗೆ ಮೆಲ್ಲ ವಿಡದತ್ತೆ ಮಲ್ಲೆಜಿ ವಾಯ್ಸ್ ಓವರ್ ಅನ್ಲ ಕೊರ್ಕ ಬಂಡದ ಅಡಿಗೆ ವಿಡದತ್ತೆ ಸೊ ಕೊಟ್ಟಿಗೆ ಪುರ ಮಂತಾಂಡು ಇತ್ತ ಮಾಮಿ ನಡೆ ಪೋಂದಿರೋದೆ ಮಾಮಿ ನಡೆಗೆ ಏನು ಪೋತಿಜಿ ಪ್ರತಿ ವರ್ಷ ಎಲ್ಲ ಏನು ಅಲ್ಪ ಪೋಪೆ ಈ ವರ್ಷ ಪೋದ ರಾತ್ರಿಜಿ ಕಾಂಡದ ಆಯ್ಪಂಡ ಅಲ್ಪ ದೇವರ ಅಲ್ಪ ಪೂ ಪಾಡ್ಯಾರ ಆಯ್ತು ಡೆಕೋರೇಷನ್ ಅಂಚ ನಿಂಗೆ ಕಲ್ತ ಚೂರು ಬೇಲೆ ಇತ್ತಂಡು ಅಂಚ ಪೋಯರಾಯ್ಜಿ ಇತ್ತೆ ಪೋಂದಿಲ್ಲ ಇತ್ತ ಮಾಮಿನ ಅಲ್ಪ ಬತ್ತೆ ಅಂದ್ವೇ ಪನೊಂದಿತ್ತೆ ಮೂಲ ಪೂ ಪಾಡ್ದೆ ನಮ್ಮೆಲ್ಲಡ್ಲ ಪೂ ಪಾಡ್ದ ಅಂದ್ ಪನೊಂದಿತ್ತ ಬೊಕ್ಕ ಮುಲ್ಪದಾದ ಸ್ಪೆಷಲ್ ಪಂಡ ಸೇಮ್ ನಮ್ಮೆಲ್ಲಡ್ದಾದ ಇತ್ತನು ಮೂಲ ಅವೇ ಸ್ಪೆಷಲ್ ಇತ್ತೇನು ಮಾಮಿಲ ಅವೇ ಪನೊಂದಿತ್ತೇರು ಅಂಚ ಅಲ್ಪ ಸುಮಾರು ಪೊಡ್ತು ಮುಟ್ಟಿತ್ತ ಅಂಡ ವ್ಲಾಗ್ ಮಲ್ತಿಜಿ ಯಾನು ಐಬೊಕ್ಕ ಸೀದಾ ಯಾನು ಎಣ್ಣೆ ಇಲ್ಲಾಗ ಬತ್ತೆ ಎಣ್ಣೆಲ್ಲಡು ಕೊಟ್ಟಿಗೆ ಪೂರ ಆದಿತ್ತಂಡು ಅಂಚ ಐನ್ಲ ಒಂಜಿ ರೌಂಡ್ ತಿಂದೆ ಮಶ್ರೂಮ್ದ ಕಜಿಪಿತ್ತನು ಅಂಚ ಏಪಲ ಬಯ್ಯ ಕೊಟ್ಟಿಗೆ ಐಬೊಕ್ಕ ಎಂಗ್ಲು ಬಯ್ಯ ತಿನ್ಪೋರ ಅಂಚ ಐನ್ಲ ಪೂರ ತಿಂದದು ಐಬೊಕ್ಕ ಕೆಲವು ಬೇಲೆ ಇತ್ತು ಇನ್ನು ಪೂರ ಮಲ್ತೊಂದಿತ್ತೆ ನಾನು ಮೂಲೆ ನಮ್ಮದಾದ ಮಲ್ತೊಂದು ಯೋಚನೆ ಮಲ್ತೊಂದಿರ್ತಾರೆ ನಂಡ ಆನ್ಲೈನ್ ಡ್ರೆಸ್ ಸಾರಿ ಮಿನಿ ತೂತೇರ ಐನಾರು ಝೂಮ್ ಮಲ್ತು ತೂಪುನೆ ಇದ್ದ ಪ್ಯಾಟರ್ನ್ ಇಂಚೊಂಡು ದಾದೊಂಡು ಒಂದು ಪೂರ ತೂವೊಂದಿತ್ತೆ ಝೂಮ್ ಮಲ್ತದು ಐಬೊಕ್ಕ ಎಂಕ್ ನೆಕ್ಸ್ಟ್ ಡೇ ಕಾಲೇಜ್ ಐನದ ಥರ ಯೂನಿಫಾರ್ಮ್ಗೆ ಅಯ್ಯನ್ ಪೂರ ಮನ್ಪೇರೆ ಇತ್ತಂದ್ರೆ ಸೊ ಅವು ಕ್ಲಿಪ್ಪಿಂಗ್ ಪೂರ ನಿಕ್ಲೆ ತೂಲೆ ನಾನು ಬಾರಿ ಬೇಜಾರದ ವಿಷಯ ಮನ್ಪೇರುಂಡು ದಾದಪ್ಪ ಏನು ಯೂನಿಫಾರ್ಮ್ಗೆ ಅಯ್ಯನ್ ಮನ್ಪೇರುಂಡು ಎಲ್ಲ ಎಂಕ್ ಕಾಲೇಜ್ ಸ್ಟಾರ್ಟ್ ಅಂಚ ಯೂನಿಫಾರ್ಮ್ಗೆ ಅಯ್ಯನ್ ಮತ್ತೋಡು ಎಲ್ಲ ಕಾಂಡೆದ್ದು ಬೊಕ್ಕ ಬೇಗ ಲಕ್ಕದು ಕಾಲೇಜ್ ಪೋಪುನ ಸೀನ್ ಸ್ಟಾರ್ಟ್ ಆಪುನು ಇದು ದಿನ ರಜೆ ಇತ್ತಂಡು ಎಲ್ಲೆದು ಬೊಕ್ಕ ಕಾಲೇಜ್ ಪ್ಲೀಸ್ ಡೋಂಟ್ ಕ್ರೈ ಸೊ ಗೈಸ್ ಯೂನಿಫಾರ್ಮ್ ಈಸ್ ರೆಡಿ ಓಕೆ ಇದು ಇತ್ತೆ ನೆಕ್ಸ್ಟ್ ಡೇಟ ಎನ್ನ ಸಮಸ್ಯೆ ನಿಖಿಲ ಪನೊಂದುಲ್ಲ ನಿಖಿಲೆ ಕೇಳಲೆ ದಾದ ಪಂಡದು ಪೊಂದುಲ್ಲ ಆ್ಯಕ್ಚುಲಿ ನಾನು ಲಿಪ್ಸ್ಟಿಕ್ ಪಾಡ್ದೆ ಪದ ಲಿಪ್ಸ್ಟಿಕ್ ಪಾಡ್ಜಾನು ಇನ್ನು ಒಂದು ದಾದ ನಾ ಪಾಡ್ಗ ನಾನು ಫಸ್ಟ್ ದಿನ ಅಂತ ನಿದ್ರೆಡ್ ಇಂಕ ಕಣ್ಣೇ ಬುಳ್ಳಾರ ಒಂದಿಜ್ಜಿಂದು ದಾದ ಅವಸ್ಥೆನ ಗೊತ್ತಾ ಒಂದಿಜ್ಜಿಂದು ಇಂದುವೇ ಎನ್ನ ಸಮಸ್ಯೆ ನಿಕ್ಲೆಗ್ಲಂದು ಸಮಸ್ಯೆ ಇತ್ತಂಡ ಈಗ ಕಮೆಂಟ್ ಮಂತ್ ಪನ್ಲ ಐಬಕ್ಕೊಂದು ಎನ್ನ ಕಾಲೇಜ್ ಇದಕ್ಕೆಲ್ಲ ಕ್ಲಿಪ್ಪಿಂಗ್ಸ್ ಡೀಟೇಲ್ ಆದ ವೀಡಿಯೋ ಮಲ್ದಿದ್ದು ಎಂಕೆಲ್ನ ಫ್ಲೋರ್ ಕಾಲೇಜಿದ ಒಂದು ಬೊಕ್ಕ ಎಂಕೆಲ್ನ ಕೆಲವು ಮಲ್ಪ ಎಂಕೆಲ್ಲ ಗಾಸಿಪ್ ಕ್ವೀನ್ಸ್ ಉಳ್ಳೆ 2 ಜನ ಗಾಸಿಪ್ ಮಂತೊಂದಿತ್ತೇರು ಐಬಕ್ಕ ಕಾಲೇಜಿದ ನಾರ್ಮಲ್ ಪನೀರ್ ಪಫ್ ಅನನ್ಯನ ಎಗ್ ಪಫ್ ಇಂಗ್ಲೆಂಡ್ ಟೇಸ್ಟ್ ಮಲ್ತೊಂದುಲ್ಲ ಫಸ್ಟ್ ಡೇ ಆತ ಅಂಚ ಐಬೊಕ್ಕ ಬನ್ನಗ ಜೋರ್ ಬಡ್ಸ ಕೊಡೆ ಇತ್ತೀನಿ ಎಂಡ ಕೊಡೆ ಇಜ್ಜಾಂಡ್ ಅಂಚ ಕೊಡೆಕ್ಕೆ ಚೂರು ಗಲಾಟೆ ಮಲ್ತೊಂದು ಪೋಯ ಬೊಕ್ಕ ಲಾಸ್ಟ್ ದಾದ ಬಣ್ಣ ತನ್ವಿನ ಬ್ಯಾಗ್ದ ಜಿಪ್ ಕಟ್ಟಾಂಡ್ ಅವು ದಾದ ಬಣ್ಣ ಸರ್ಪ್ರೈಸಿಂಗ್ ಅದು ಕಟ್ಟಾಯ್ನಿ ದಾದ ಮಲ್ಪ ಗೊತ್ತಾಯ್ತು ಐ ನಾನು ಫಿಕ್ಸ್ ಮಲ್ಪೆ ಅಂತ ಪಂಡಲ್ ಬಟ್ ಅಲ್ಲಿ ಫಿಕ್ಸ್ ಮಲ್ಪೆ ಪಣ್ಣಿನಲ್ಲಿ ದಾದ ಮಂತಲ್ ಪಣ್ಣಾಗ ಅರ್ಧ ಕಟ್ಟಾದಿತ್ತಿನ ಜಿಪ್ಪುನು ಪೂರ್ತಿ ಕಟ್ಟ ಮಂತ ಮಾಡಿ ಅಲ್ಲಿ ದಾದ ಮನ್ಕೊಲಿಂತೀನಿ ತೂಡೆ ಪೂರ ಕಟ್ಟು ಬಂದು ಮಾಡಿ ಅಲ್ಲಿ ಈ ಜಿಪ್ಪುನಿ ಐಬೊಕ್ಕ ಜಾಸ್ತಿ ಕಾಲೇಜ್ ಬರ್ಪುನ ಐಬಕ್ಕಿತ್ತೇನು ಪೋಂದಿಲ್ಲ ದೂರ ಪಂಡ ವೆರಿ ಸ್ಯಾಡ್ ಮೂಮೆಂಟ್ ನಿತಿನನ್ನೇ ಆನಿ ಫಾರಿನ್ಗೆ ಪೋಯರೆ ಮೊಸರು ಕುಡಿಕೆ ದಾನಿ ಸೊ ಅಂಚ ಅಡೆ ಪೋದಿತ್ತೆ ಯಾನು ಮಧ್ಯಾಹ್ನ ಬುಕ್ಕ ಕ್ಲಾಸ್ ಮಿಸ್ ಮಂತದ್ದು ಬೇಜಾರು ಆಪುಂಡು ಬಟ್ ಎಂಕ್ಲೆ ಅಲ್ಪ ಬೇಜಾರು ತೋಜವಲಕ್ಕೆ ಇಜ್ಜಂಡೆ ಪಂಡ ಅಕ್ಕ ಆಲ್ರೆಡಿ ಬೇಜಾಡಿತ್ತೇರು ಯೂಶ್ವಲಿ ಬೇಜಾಡಿಪ್ಪು ನಾನೇ ಪಿರೌಡಿತ್ತೇರು ಅವ್ರು ಬುಲ್ತೊಂದಿತ್ತೇರು ಕೆಲವು ಐತೆಲ್ಲ ಕ್ಲಿಪ್ಪಿಂಗ್ಸ್ ಪಾಡ್ರೆ ಮನಸ್ಸಿಜ್ಜನ್ ಬಟ್ ಏನು ಪಾಡಿ ಅಂದು ಎಂಕ್ಲೆ ಏರ್ಪೋರ್ಟ್ ಪೋಪುನ ಸಾದಿ ಅಂಚಂದು ಏರ್ಪೋರ್ಟ್ ಮುಲ್ಪದ ಪನ್ನಾಗ ಯಾನ್ ಆ್ಯಕ್ಚುಲಿ ವ್ಲಾಗ್ ಮಲ್ಪುನ ಬೊರ್ಚಿಂದ ಎಂದಿತ್ತೆ ಬಟ್ ಅಕ್ಕನಕ್ಕಲು ಒಂದು ವೀಡಿಯೋ ಮಲ್ತೇನೆ ಏರ್ಪೋರ್ಟಿಗೆ ಪೋಪಿನ ಒಂದು ಶಾರ್ಟ್ ವೀಡಿಯೋ ಸ್ಟೇಟಸ್ ಪಾಡ್ರೆ ಒಂದು ಮಂತಿತ್ತು ಐತೆ ಕೆಲವು ಕ್ಲಿಪ್ಪಿಂಗ್ಸ್ ಯಾನಿತ್ತೆ ನೆಟ್ಟು ವ್ಲಾಗ್ ಪಾಡ್ದೆ ಸೀರಿಯಸ್ಲಿ ಹೆಂಗೆ ನೆನ್ ತೂನಾಗ ಇತ್ತೆಲ್ಲ ಒಂಥರ ಎಮೋಷ್ನಲ್ ಆಪುಂಡು ಬಿಕಾಸ್ ನಮ್ಮ ಫ್ಯಾಮಿಲಿಗೆ ರೀಸೆಂಟ್ ಜಾಯಿನ್ ಆಯ್ನಿ ಬಟ್ ದಟ್ ಬಾಂಡಿಂಗ್ ಅವು ಮಾತ್ರ ಮಸ್ತ್ ನಮ್ಮ ಕ್ಲೋಸ್ ಆದಿತ್ತ ಅಫ್ಕೋರ್ಸ್ ಬೇಜಾರು ಆಪುಂಡು ಅಕ್ಕ ಮಾತ್ರ ಮಸ್ತ್ ಬುದ್ತೀರಿ ಇಂಕ ಅಕ್ಕಂತೂ ಜಾಸ್ತಿ ಬೇಜಾರು ಒಂದಿತ್ತಂಡು ಬಟ್ ನಮ್ಮ ಅವ್ರು ತೆಲ್ತೊಂದೊಂದು ಮಂತೊಂದಿತ್ತ ನಮ್ಮಲ್ಲ ಬೇಜಾರು ಮಲ್ತಂಡ ಬೊಕ್ಕಾರೆಗ್ಲ ಮಸ್ತೊಂದು ಆಪುಂಡು ಸೊ ನಮ್ಮ ಇನ್ನು ಕ್ಯಾರಿ ಮಲ್ತ ಇಂಚಾಂಡ್ಲ ಫೈನಲಿ ಅನ್ನೇ ಪೋಯರು
ದುಬೈಗೆ ಪೋಯರು ನಾನು ನೆಕ್ಸ್ಟ್ ಗೊತ್ತು ಜೇಪ ಬರ್ಪೇರ ಜಾನ್ವರಿ ಬರ್ಪೇರದ ಅದ ಅಂದು ಸುದ್ದಿ ಉಂಡು ದಾದಂಗೆ ಗೊತ್ತು ಜೆಂಕ್ ಬತ್ತನಂಡು ಅಫ್ಕೋರ್ಸ್ ಇಲ್ಲ ವ್ಲಾಗ್ ಮಲ್ಪೇರ್ ಬರ್ತೀನಲ್ಲ ಅಂಚ ಐ ಬೊಕ್ಕ ನೆಡ್ದದ ಮೊಸರು ಕುಡಿಕೆದ ಕತ್ತಲೆದೆಲ್ಲ ವ್ಲಾಗ್ ನೆಟ್ಟೆ ಪಾಡ್ದೆ ಎಂಕ್ಲ ಊರು ತಲುಪದ ಏಪಲ ವರ್ಷದ ಮೊಸರು ಕುಡಿಕೆ ಮಲ್ಪ ಅಂಚ ಐತ ವ್ಲಾಗ್ ನೆಟ್ಟೆ ಉಂಡು ನೆಕ್ಕಲ್ ತೂಲೆ ಜಾಸ್ತಿ ವೀಡಿಯೋ ಮಲ್ದಿಜಿ ಬೊಕ್ಕ ದಾಯ ಪಂಡ ಕಾಪಿ ರೈಟ್ ಬೋರುಂಡು ಬೊಕ್ಕ ಏನು ಜಾಸ್ತಿ ವೀಡಿಯೋ ಮಂತಿಜಿ ಮೂಡ್ಲ ಇಜ್ಜಂಡು ವೀಡಿಯೋ ಮನ್ಪುನ ಪಂಡ ಅಣ್ಣ ಇಜ್ಜಂಡು ಅಕ್ಕಲ್ಲ ಬೇಜಾಡಿತ್ತೀರು ಅಂಚ ಚೂರು ವೀಡಿಯೋ ಮಲ್ತೆ ಐ ಹೋಪ್ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದುಪ್ಪು ವಿಡಿಯೋ ಮಿನಿ ಇಷ್ಟ ಆದಿತ್ತನ ವಿಡಿಯೋಗೆ ಒಂಚೂರು ಲೈಕ್ ಮನ್ಪುಲೆ ಚಾನಲ್ಗೆ ನಲ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜರ್ನಾಂಡ ಐನತ್ತು ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆ ಈ ವಿಡಿಯೋದ ಬಗ್ಗೆ ದಾಲ ಅನಿಸಿಕೆ ನೀವು ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ಬೊಕ್ಕ ಅದಾದ ಪಂಡ ಡಿಸ್ಕ್ರಿಪ್ಷನ್ ಯಾನ್ ಲಾಸ್ಟ್ ಇಯರ್ ವಿಡಿಯೋದೆಲ್ಲ ಪಾಡ್ದು ಪೆನಿಕಲ್ ಐನ್ಲ ತೂಲೆ ಓಕೆ ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಗೈಸ್ ಬಾಯ್